ಆಟಣಿಕ ಬೈದನಂಚಿನ ಅತಿಥಿ ಗಣ್ಯರನ್ನು ಸ್ವಾಗತ ಮಾಡ್ಕೊಂಡು ನಾವು ಎಂಗಳ ಕರ್ತವ್ಯ. ನಮ್ಮ ಚೀರುಂಬ ಭಗವತಿ ಕ್ಷೇತ್ರದ ಪ್ರಧಾನ ಅರ್ಚಕರೇ ಆಯ್ನಂಚಿನ ಮಂಜಪ್ಪ ಕಾರ್ನವರ ಎಂಗಳೊಟ್ಟಿಗೆ ಒಳ್ಳೆರಿ ಅರೆನೆ ಹೃತ್ಪೂರ್ವಕವಾದ ಎಂಗಳನ್ನ TPL ಪ್ರೀಮಿಯರ್ ಲೀಗ್ದ ಪರವಾದ ಅರೆನೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲ. ಅರೆಗೆ BMD ನೆತ್ತ ಓನರ್ ಆಯ್ನಂಚಿನ ಉಮೇಶ್ ಬತ್ತದೆ ಪೂಕೋತಾರೆಯನ್ನು ಸ್ವಾಗತ ಮಾಡ್ಬೋದು. BMD ಕುಡೋರಿ ಚೀರುಂಬ ಭಗವತಿ ಕ್ಷೇತ್ರದ ಉಪಾಧ್ಯಕ್ಷರಾಯಿನಂಚಿನ ಸುರೇಶ್ ಭಟ್ನಗರ ನಮ್ಮೊಟ್ಟಿಗೆಲ್ಲರಿ ಅರೆಲ್ಲ ಹೃತ್ಪೂರ್ವಕವಾದ TPL ಪ್ರೀಮಿಯರ್ ಲೀಗ್ದ ಪರವಾದ ಅರೆನ್ನು ಸ್ವಾಗತ ಮಾಡ್ತದಲ್ಲ. ಜಗದೀಶ್ ನಾಗಬ್ರಹ್ಮ ಮೇರ್ ಬತ್ತದ ಪೂ ಕೊರ್ದು ಸ್ವಾಗತ ಮಾಡ್ಬೋದು. ಆಮೇಲೆ ಕಡೆ ಉದ್ಯಮಿ ನಮ್ಮೊಟ್ಟಿಗೆ ನಿರಂತರ ಸಹಾಯ ಸಹಕಾರ ಕೊರ್ಪುನಂಚಿನ ವ್ಯಕ್ತಿ ಪಂಡ ಗಣೇಶ್ ಶೆಟ್ರೆ ನಮ್ಮೊಟ್ಟಿಗೆಲ್ಲರಿ ಅರೆನ ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲ. ಅರೆಗೆ ನಮ್ಮ ರಾಜೇರಿ ಯುವ ಸಾಮ್ರಾಟ್ ಮೇರ್ ಬರ್ತದೆ ಪೂ ಕೊರ್ದು ಸ್ವಾಗತ ಮಾಡ್ಬೋದು. ನಮಗೆ ಕುಡೋನಿ ಪ್ರತಿ ಒಂಜಿ ಬೇಲೆಗಳ ಸಹಾಯ ಸಹಕಾರನು ನಿರಂತರ ಕೊರಂದು ಬತ್ತಿನಂಚಿನ ನಮ್ಮ ಆತ್ಮೀಯರಾಯಿನಂಚಿನ ರಹೀಮ್ ಉಚ್ಚಿಲ್ ನಮ್ಮೊಟ್ಟಿಗೆಲ್ಲರಿ ಅರೆಲ್ಲ ಈ ಸಂದರ್ಭಗಳು ನಮ್ಮ ಮಾತೆಗಳ ಪರವಾದ ಸ್ವಾಗತ ಮಾಡ್ತದಲ್ಲ. ಅರೆಗೆ ಪುಷ್ಪರಾಜ್ ಬರ್ತದೆ ಪೂಗೊರ್ದು ಸ್ವಾಗತ ಇಂಜಿನೇ TPL ಮ್ಯಾಚಿ ಅವತ್ತಂದೆ ರಾಜ್ಯ ಮಟ್ಟದ ಗೊಬ್ಬುದು ನಮ್ಮ ಊರಿಗೂ ಪುದರ್ ಕಡತಿನಂಚಿನ IPL ಮ್ಯಾಚಿನ ಕಬಡ್ಡಿದ ಪ್ರಮುಖ ಆಟಗಾರೆ ಸಚಿನ್ ಸುವರ್ಣ ಮೇರೆಲ್ಲ ಈ ಸಂದರ್ಭಗಳು ಸ್ವಾಗತ ಮಾಡ್ತಂದಿಲ್ಲ. ಲಾಂಚುಲಾಲ್ ಮೇರೆ ಅಸ್ತ್ರ ಮೇರೆ ಬರ್ತದೆ ಪೂಕೋರ್ದಾರೆಯನ್ನು ಸ್ವಾಗತ ಮಾಡ್ಬೋದು. ಹರೀಶೇರಿ ವೇದಿಕೆದ ಅವೆಲ್ಲ ಕೊನೆ ಅಂತಾರಾಷ್ಟ್ರೀಯ ದೇಹದಾರ್ಢ್ಯ ವೇಟ್ ಲಿಫ್ಟರ್ ಆಯ್ನಂಚಿನ ಗೀತಾಬಾಯಿ ನಮ್ಮ ಊರ್ದ ಕೌನ್ಸಿಲರ್ ಸ್ಪೋರ್ಟ್ಸ್ಗೂ ನಮ್ಮ ಊರಿಗೂ ಪುದರ್ ಕಣತಿನಂಚಿನ ಹೆಮ್ಮೆದ ಪುತ್ರಿಯಿಂದ ಪಡೋಲಿ ಗೀತಾಬಾಯಿ ನಮ್ಮೊಟ್ಟಿಗೆಲ್ಲರಿ ಅರೆಲ್ಲ ಈ ಸಂದರ್ಭಗಳು ಸ್ವಾಗತ ಮಾಡ್ತಂದಿಲ್ಲ. ಅರೆಗೆ ಪ್ರಕಾಶ್ ಮೇರ್ ಬರ್ತದೆ ಪೂಕೊರ್ದು ಸ್ವಾಗತ ಮಾಡ್ಬೋದು. ಆಮೇಲೆ ಕೊನೆ ಹರೀಶೇರಿ ನಿರಂತರ ನಮ್ಮೊಟ್ಟಿಗೆ ಸಹಾಯ ಸಹಕಾರವನ್ನು ಕೊರಂದಿತ್ತಿನಾರೆ. ಆರೆ ಕನ್ನಡ ಸತ್ಯದ ನಮ್ಮೊಂದು ಫ್ರಾಂಚೈಸಿ ಆದಿತ್ಯರಿ ಈ ಸರ್ತಿ ಯಾರನ್ನ ಬೇಲೆದ ಒತ್ತೋಡೋದಾದ್ರ ಅರೆಗೆ 5 ವಯಸ್ಸೊಂದೇ ರಾತಿಗೆ ದುಂಬಗ ಉಳ್ಳೆ ಅಂತ ಪಂಡಲ ನಮ್ಮೊಟ್ಟಿಗೆ ನಿರಂತರ ಇರ್ತದೆ. ಇರಿತ ಒಂಜಿ ಅತಿಥಿ ಸಾನೋಲ್ಲಾರು ವಯಸ್ಸೊಂದರಿ ಅರೆಗೆ ನಮ್ಮ ಲೆಜೆಂಡ್ ತಂಡದ ಲೋಹಿತೇರಿ ಬರ್ತದೆ ಸ್ವಾಗತ ಮಾಡ್ಕೊಂಡು ಕೇಳೋದಲ್ಲ. ನಮ್ಮ ಈ ಕಾರ್ಯಕ್ರಮಗೂ ದೇವೇರಿನ ನೆನೆತಿದೆ ಸುದ್ದಿತ್ತಿದೆ. ಈ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಲ್ಪ ನಾವು ನಮ್ಮ ಕರ್ತವ್ಯ ಆದಪ್ಪು ಮಾತೇರ್ಲ ಅತಿಥಿ ಗಣ್ಯರು ಒಟ್ಟಿಗೆ ಸೇರೊಂದು ಈ ದೀಪವನ್ನು ಬೆಳಗಾದಿ ಈ ಒಂಜಿ ಕ್ರಿಕೆಟ್ ಪಂದ್ಯ ಆಟಗೂ ಚಾಲನೆ ಕೊರಡು ಪಂಡದೆ ಪೂಜಾರ್ಲೆಡ ವಿನಂತಿ ಮಂತಂದಿಲ್ಲ.
ಭಲೆ ಸಚಿನ್ ಒಟ್ಟಿಗೆ ಕೈ ಕೊಡಲಿ ಮಾತೆಲ್ಲ ಕೈ ಬತ್ತಲೆ ದೀಪವನ್ನು ಬೆಳಗಾಯಿಸಿನಂಚಿನ ಚೀರುಂಬ ಭಗವತಿ ಕ್ಷೇತ್ರದ ಅರ್ಚಕರಾಯನಂಚಿನ जनगणमनाधिनायक जय हे भारत भाग्य विधाता पंजाब सिंधु गुजरात मराठा द्राविड उत्कल गंगा विंध्य हिमाचल यमुना गंगा उच्चल जलधि तरंगा तव शुभ नामे जागे तव शुभ आशीष मागे गाये तव जय गाथा जनगण मंगलदायक जय हे भारत भाग्य विधाता जय हे जय हे जय हे जय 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 हे ಭಾರತ್ ಮಾತಾ ಕಿ ತೊಕ್ಕೋಟು ಪ್ರೀಮಿಯರ್ ಲೀಗ್ 2020 ಸೀಸನ್ 2 TPL ಪ್ರೀಮಿಯರ್ ಲೀಗ್ದ ಇನ್ನಿತ ಉದ್ಘಾಟನೆ ಸಮಾರಂಭಡು ಶುರು ಇನ್ನಿತ ಕಾಂಡೆಡ್ದು ಬಯ್ಯ ಮುಟ್ಟ ನಡಪುನಂಚಿನ ಈ ಕ್ರಿಕೆಟ್ ಪಂದ್ಯಾವಳಿ ಎಡ್ಡೆಡು ನಡಪರೆ ಆ ಭಗವತಿರ ಪ್ರಾರ್ಥನೆ ಮಾಡ್ತಂದು ಅಂಚನೆ ಮುಂತ ಪೂರ ಪರಿವಾರ ದೇವರು ನಾಗ ಕನ್ನಿಕ ದೇವಸ್ಥಾನದ ಪೂರ ದೇವದೇವರನ್ನು ನಂಬೊಂದು ಉಗುಲ ಒಂಜಿ ದುರಿತ ಕಾಲ ಒಂಜಿ ಬರಂದ ಎಡ್ಡೆ ರೀತಿ ನಡಪುನಂಚೆ ಪೂರೇರ್ನ ಪರವಾದಲ ಒಂಜಿ ದೇವೇಡ ನಟ್ಟೊಂಚಿನ ಇನಿ ಪೂರ ನಮ್ಮ ಊರದ ಒಂಜಿ ಜವನೇರ್ನ ಉಲಾಯಿದ ಒಂಜಿ ಸೌಹಾರ್ದ ನಮ್ಮ ಉಲಾಯಿಡ್ ಜವನೇರ್ನ ಏರೆಗೆ ನಮ್ಮ ಒಂಜಿ ತೊಕ್ಕೊಡ್ದು ಉಲಾಯಿದ ಜವನೇರ್ನ ಒಂಜಿ ಸೌಹಾರ್ದ ಬರೋದು ಜಾಯ್ ಬಂದಾಗ ಪೂರೇರ್ಲ ಸಂಘ ಸಂಸ್ಥೆದ ಒಂದು ಒಟ್ಟಿಗೆ ಸೇರಿದು ನಿಜವಾದ ಒಂದು ವಿನೂತನ ಕಾರ್ಯಕ್ರಮ ಈ ವಿನೂತನ ಕಾರ್ಯಕ್ರಮ ಇಂಚೆನೆ ಈ ನನ್ನ ಒಂದು ಮುಂದುವರಿಯೊಂದು ನಮ್ಮ ಉಲಾಯಿಡ್ ನಮ್ಮ ಊರ್ದ ಒಂಜಿ ಜವನೇರ್ನ ಉಲಾಯಿಡ್ ಒಂಜಿ ಎಡ್ಡೆ ರೀತಿದ ಒಂಜಿ ಬಾಂಧವ್ಯ ಒಂಜಿ ಮೆಕ್ಕಿ ಪಲಾಯ ಲೆಕ್ಕ ಉಪ್ಪುನಂಚಿನ ಒಂಜಿ ಐಕ್ ಬೋಡಾದ ಮಲ್ತಿನ ಒಂಜಿ ಸೌಹಾರ್ದ ಕ್ರೀಡೆ ನಿಜವಾದ್ಲ ಇದು ಜನಕ್ಲೆಗೆ ಮಲ್ತಿನ ನಿಕ್ಕನ ಉಲಾಯಿಡ್ ಒಂಜಿ ಇದು ಭೇದ ಭಾವ ಉಪ್ಪರವಲ್ಲಿ ನಮ್ಮ ಪೂರ ಒಂಜೆ ನಮ್ಮ ಒಂಜಿ ಮೆಕ್ಕಿ ಪಲಾಯ ಲೆಕ್ಕ ಬಂದ್ಪುನ ಒಂಜಿ ಕಾರ್ಯಕ್ರಮನು ನಿಜವಾದ ಆಯೋಜನೆ ಮಲ್ತಿನ ಪ್ರತಿ ಮೆಕ್ಕಿ ಅಕ್ಕಲು ಮುಕ್ಕಲು ಭಗವಾನ್ ಪೂರೆಲ್ಲ ಉಳ್ಳೇರು ಪೂರೇರಿಗಲ ಆ ದೇವರು ಉತ್ತರೋತ್ತರ ಅಭಿವೃದ್ಧಿ ಕೊರಡು ಜವನೇರು ಎಡ್ಡೆ ರೀತಿಯ ಒಂಜಿ ಅಕ್ಕಲ ಜೀವನಡು ಯಶಸ್ಸು ಸಾಗದಡು ಕ್ರೀಡೆಡ್ಲ ಇಂಚನೆ ಇನ್ನು IPL ಅವು ಒಂದು ಇತ್ತನಲ್ಲ ಕ್ರೀಡೆಡ್ ಭಾಗವಹಿಸಿನಂಚಿನ ಕೆಲವು ಪ್ರಮುಖ ಪ್ರತಿಭೆ ಎಲ್ಲ ಉಂಟಾವಡು ಪಂಡದು ಉದ್ಭವ ಆವಡು ಪಂಡದು ಪೂರೇರಿಗಲ ಯಶಸ್ಸು ತಿಕ್ಕಡು ಪಂಡದ ದೇವರ ನಟ್ಟೊಂದು ಬರ್ಪಿನ ತಾರೀಕು ಹೌದು ಅತಿಥಿ ಗಣ್ಯರೇ ಕ್ರೀಡಾಂಗಣ ಉದ್ಘಾಟನೆ ಮಾಡ್ತಾರೆ ಒಳ್ಳೆಯರಿ ಸಚಿನ್ ಸುವರ್ಣ ಮೇಲೆ ರಿಬ್ಬನ್ ಕಟ್ ಮಾಡ್ತಾರೆ ಒಳ್ಳೆಯರಿ ಆಯ್ತು ಒಟ್ಟಿಗೆ ಗಣೇಶ್ ಶೆಟ್ಟರ್ಲ ರಹೀಂ ಮೆಕಲೆ ಒಂದು ಬಾಲ್ ಮಾಡ್ದು ಒಂದು ಬ್ಯಾಟಿಂಗ್ ಮಾಡ್ತಾರೆ ಒಳ್ಳೆಯರಿ ಆಯ್ತು ಒಟ್ಟಿಗೆ ಹರೀಶೇದ ಪಕ್ಕ ಚಪ್ಪಾಳದ ಒಟ್ಟಿಗೆ ಕ್ರೀಡಾ ಕೈ ಚಪ್ಪಾಳೆ ಉತ್ತರ ಬನ್ನಿ ಜೋರಾದ ಕೈ ಚಪ್ಪಾಳೆ ಸ್ವಾಗತ ಬರ್ತದೆ ಎನ್ನ ಟೀಮದ ಆಜೀವವರ್ದ 11 ಜನತ ಕ್ರಿಕೆಟ್ ಮ್ಯಾಚ್ TC ರೋಡ್ದ ಸೂರ್ಯ ಗ್ರೌಂಡ್ ನಡಪೆರಂಡು ಈ ಕಾರ್ಯಕ್ರಮಕ್ಕೆ ಮಾತಾ ಕ್ರೀಡಾಭಿಮಾನಿ ನಕ್ಲಿನ ಎದುಕೊನ್ನ ತೊಕ್ಕೊಟ್ಟು ಪ್ರೀಮಿಯರ್ ಲೀಗ್ದ ಆಯೋಜಕರು ಲೇಡೀಸ್ ಅಂಡ್ ಜೆಂಟಲ್ಮನ್ ಇಟ್ಸ್ ತೊಕ್ಕೊಟ್ಟು ಪ್ರೀಮಿಯರ್ ಲೀಗ್ 2020 ಸೀಸನ್ 2 ಯುನೈಟೆಡ್ ವಿ ಪ್ಲೇ ಯುನೈಟೆಡ್ ವಿ ವಿನ್ Let's go! CPL ಶುರುವಾಡತ್ತೆ ಗೌಜಿ ಗಮ್ಮತ್ ಉಂಡತ್ತೆ ಟ್ರೋಫಿ ಜಗನ್ನ ಆಸೆಡೆ ಇನಿಯೇ ಕಪ್ಪುಗ ಜೋಶುಡೆ
ಆದಿತ್ಯವಾರ ಭಕ್ತ United we win. Destroy your wicked.